ನಮಸ್ಕಾರ. ಬಲೆ ತುಳು ಕಲ್ಪುಗ ಕೋಪೆಗೆ ಸ್ವಾಗತ ನಿಮಗೆ. ಇಲ್ಲಿ ನಮ್ಮ ಆನ್ಲೈನ್ ಕ್ಲಾಸ್ ನಮ್ಮ ಸ್ವಂತ ವೊಕ್ಯಾಬ್ಯುಲರಿ. Let's we are going to learn vocabulary about disease, ರೋಗ, ರೋಗಗಳು, ಸೀಕು ಸಂಕಟ. ಸೀಕ್ ಅಂದ್ರೆ ರೋಗ. ನಮ್ಮ ಇದರಲ್ಲಿ ತಿಳುವಳಿ ಹೆಂಗೆ ಅಂತ ತಿಳ್ಕೊಳ್ಳೋಣ. ಓಕೆ, ರೋಗ ರುಜಿನಗಳು, ಸೀಕ್ ಸಂಕಟ. ರೋಗ ಅಂದ್ರೆ ಸೀಕ್. ಹಾಗೆ ಸೀಕ್ ತಪ್ಪರ ಇಜ್ಜಿ, ಅವನಿಗೆ ರೋಗ ತಪ್ಪಲಿಕ್ಕಿಲ್ಲ ಅಂತ. ಎವ್ರಿ ಡೇ he is suffering from disease, sick. Okay, ಜ್ವರ, fever, ಜ್ವರ, fever. in Tulu it will be ಜ್ವರ ಅಥವಾ ಜ್ವರ, ಜರ both are correct. ಜ್ವರ. ನೋವು, pain, pain. ಬೇನೆ, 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 ತರೆಬೇನೆ, ಬಾಯಿ ಬೇನೆ, ಬೆರಿ ಬೇನೆ, ಕೆಕ್ಕಿಲು ಬೇನೆ, ಕೆಕ್ಕಿಲು ಬೇನೆ, ಬಂಜಿ, ಸ್ಟಮಕ್, ಬಂಜಿ ಬೇನೆ. ಗೋಡೆ ತಿಂದು ನಾವು ಕರದಜಿ ಅಂತ ಬಂಜಿ ಬೇನೆ. ಓಕೆ, ಹೊಟ್ಟೆ ನೋವು, ಹೊಟ್ಟೆ ನೋವು, ಸ್ಟಮಕ್ ಪೇನ್, ಬಂಜಿ ಬೇನೆ. ಸ್ಟಮಕ್ ಮೀನ್ಸ್ ಬಂಜಿ, ಬಂಜಿ ಬೇನೆ. ರಕ್ತಹೀನತೆ, ಅನೇಮಿಯಾ, the shortage of blood. Blood means ನೆತ್ತರು, ನೆತ್ತರು ಕಡಿಮೆ, ಕಡಿಮೆ means less. ನೆತ್ತರು ಕಡಿಮೆ ಆತಂದು, ಹಾಗೆ ನೆತ್ತರು ಕಡಿಮೆ ಆದ ತರೆ ತಿರ್ಗುಂಡು ನೆತ್ತರು ಕಡಿಮೆ ಆತಂದು. ಗಾಯ, wound, injury, ಗಾಯ. ಗಾಯ means ಗಡಿ, ಗಡಿ ಆತಂದು. ಆನ ಕೈಕು ಗಡಿ ಆತಂದು, ಆನ ಕೈಕು ಕತ್ತಿ ತಾಗದು ಗಡಿ ಆತಂದು. ಓಕೆ, ಗಡಿ ಮೀನ್ಸ್ wound. ಗಡಿ ಮೀನ್ಸ್ ಪಾರ್ಟ್ ಅಂತ ಹೇಳ್ಬೋದು, ಡಿವೈಡಿಂಗ್ ಪಾರ್ಟ್, ಗಡಿ. ಅದಕ್ಕೆ ಸುಟ್ಟ ಗಾಯ, ಬರ್ನ್, ಬರ್ನ್, ಕರಿಂಚಿದನ ಅಥವಾ ತೂ ತಾಗದನ. ಟೂ ಮೀನ್ಸ್ ಫೈರ್, ತಾಗಿದ್ದು. ಟಚ್, ಸೂ ತಾಗದನ ಅಥವಾ ಸುಡುತ್ತುನ. ಆನ ಕೈ ಸುಡುತ್ತುನ, ಉದಾಹರಣೆ ಆತನ. ವಾಟ್ ಹ್ಯಾಪನ್, ಓ ಸುಡುತ್ತುನ, ಸುಟ್ಟ ಗಾಯ. ಕರಿಂಚಿನ ಮೀನ್ಸ್ ಬರ್ಂಟ್, ಬರ್ಂಟ್ ಮೀನ್ಸ್ ಕರಿಂಚಿದನ. his body is burnt, ಅವನ ದೇಹ ಕರಟಿ ಹೋಗಿದೆ. ಬರ್nt. ಕುರುಡು, ಬ್ಲೈಂಡ್, ಕಣ್ಣು, ಕಣ್ಣು ತೋಜದನ. ವೀಕ್, ಕಣ್ಣು ತೋಜದ ಬ್ಲೈಂಡ್, ಅದ ಕುರುಡೆ, ಕುರುಡೆ. ಉಬ್ಬಸ, ಅಸ್ತಮ, ಉಬ್ಬಸ, ಅಸ್ತಮ. ಉಬ್ಬೆಸ, ಹಾಗೆ ಉಬ್ಬೆಸ ಅಥವಾ ದಮ್ಮುದ ರೋಗ, ದಮ್ಮು ಕಟ್ಟುನ, ಉಬ್ಬೆಸ. ಕೆಮ್ಮು, ಕೆಮ್ಮು, ಕಫ್. ತೆಮ್ಮ, ತೆಮ್ಮ ಅಥವಾ ಕೆಮ್ಮ, ತೆಮ್ಮ. ಅಜ್ಜರು ತೆಮ್ಮ ದೆಪ್ಪೆರು. ಜನಪದ ಇಸ್ ಕಾಫಿಂಗ್. ಅಜ್ಜರು ತೆಮ್ಮ ದೆತ್ತೊಂದು ಉಲ್ಲೆರು. ಎಂಕ್ ಕಫ ಆತಂದು, ಎಂಕ್ ತೆಮ್ಮ ಆತಂದು. ನೆಗಡಿ, ಕೋಲ್ಡ್, ಕೋಲ್ಡ್, ನೆಗಡಿ, ಎಂಕ್ ಶೀತ, ಶೀತ ಆತಂದು. ಶೀತ, ನೆಗಡಿ ಮೀನ್ಸ್ ಶೀತ
ಅಥವಾ ನೆಗಡಿ ಅಂತ ಹೇಳ್ತಾರೆ, ಶೀತ. ಓಕೆ. ಆಸಿಡಿಟಿ, ಆಸಿಡಿಟಿ ಆಮ್ಲತೆ, ಆಸಿಡಿಟಿ. ವಾಯು, ವಾಯು, ವಾಯು. ಇಂಕ್ ವಾಯು ಶುರುವಾಗ್ತದೆ, ವಾಯು, ವಾಯು ಶುರುವಾದ ಬಂದು ಪೂರ ಬೇನೆ ಆಗುವುದುಂಟು, ಗ್ಯಾಸ್ಟ್ರಿಕ್, ವಾಯು. ನೆಕ್ಸ್ಟ್ ತಲೆನೋವು, ಹೆಡ್ಡೇಕ್. ತರೆಬೇನೆ, ತರೆಬೇನೆ, ತರೆ ಸೆಡ್ತ, ಸೆಡ್ತ ಮೀನ್ಸ್ ಕೆಲವು, ಸೆಳೆತ, ಸೆಡ್ತ. ತಲೆ ನೋವು, ಹೆಡ್ ಏಕ್. ತಲೆ ಸುತ್ತು, ಗಿಡ್ಡಿನೆಸ್, ಗಿಡ್ಡಿನೆಸ್, ತಲೆ ಸುತ್ತು. ತಲೆ ತಿರ್ಗುನ, ತಲೆ ತಿರುಗುದು ಬೂರಿಯೇ. He fell down by giddiness. ತಲೆ ಸುತ್ತು, ತಲೆ ತಿರ್ಗುನ. ಮಧುಮೇಹ, ಡಯಾಬಿಟಿಸ್. ಚೀಪೆ ಕಾಯಿಲೆ, ಚೀಪೆ ಕಾಯಿಲೆ ಅಥವಾ ಸಕ್ಕರೆ ಕಾಯಿಲೆ, ಸಕ್ಕರೆ ಚೀಕು ಅಥವಾ ಚೀಪೆ, ಚೀಪೆ ಮೀನ್ಸ್ ಸ್ವೀಟ್ ಕಾಯಿಲೆ. ಅತಿಸಾರ, ಅತಿಸಾರ, ಡಯೋಯರ, ಡಯೋಹೋಯ್, ಡಯೋಹೋಯ್, ಅತಿಸಾರ. ಉರ್ಚುನ, ಉರ್ಚುನ ಹೇಗೆ ಬಾಲೆಗೂ ಉರ್ಚುನ ಶುರುವಾಗ್ತದೆ, ಅತಿಸಾರ. ಸೆಲವು, ಕನ್ವಲ್ಯೂಷನ್, ಅದೇ ಚೆಡ್ತ ಅಂತ ಹೇಳಿದಳ, ಚೆಡ್ತ. ಕೈಕಲ್ ಪೂರ ಸಿಡಿಪುಂಡು, ತರೆ ಪೂರ ಸಿಡಿಪುಂಡು, ಬೇರಿ ಪೂರ ಸಿಡಿಪುಂಡು, ಸೆಳೆತ. ಓಕೆ. ಅಜೀರ್ಣ, ಇಂಡೈಜೆಷನ್, ಅಜೀರ್ಣೆ, ಅಜೀರ್ಣೆ. ಎಂಕ್ ಕೋಡೆ ಸರಿ ತಿಂದದು ಅಜೀರ್ಣೆ ಆಗ್ತದೆ, ಎಂಕ್ ಕೋಡೆ ಮಾಸ ತಿಂದದು ಅಜೀರ್ಣೆ ಆಗ್ತದೆ, ಅಜೀರ್ಣೆ, ಅಜೀರ್ಣೆ. ಕಾಮಲೆ, ಜಾಂಡಿಸ್. ಮಂಜಲ್ ರೋಗ, ಮಂಜಲ್ ರೋಗ, ಮಂಜಲ್ ಮೀನ್ಸ್ ಯೆಲ್ಲೋ, ಮಂಜಲ್ ಕಾಯಿಲೆ, ಮಂಜಲ್ ಸೀಕ್, ಸೀಕ್ ಮೀನ್ಸ್ ರೋಗ, ಮಂಜಲ್ ಸೀಕ್. ನೆಕ್ಸ್ಟ್ ವಾಂತಿ, ಒಮಿಟ್, ಒಮಿಟ್, ಕಕ್ಕುನ, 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 ಬಾಲೆ ಕಕ್ಕುಂದುಲ್ಲೆ. ಉಚ್ಚು ತಿಂದಿನ ಪೂರ ಕಕ್ಕೊಂದುಂಡು, ಸ್ನೇಕ್ ಇಸ್ vomiting what it ate. Egg, egg will vomit, vomit. ತಲೆ ಹುಟ್ಟು, ಡ್ರಮ್ಡ್ ಅಪ್. ತಲೆತ ಪೊಡಸ್ಸೆ, ಪೊಡಸ್ಸು, ಪೊಡಸ್ಸು means skin, dried skin just coming out from body, right? That is called podas, podas, ತಲೆ ಹುಟ್ಟು. ತರೆತ ಪೊಡಸ್ಸು, ಹುಟ್ಟು ಅಂತ ಹೇಳ್ತಾರೆ, ಬಟ್ ಪೊಡಸ್. ಕಿವುಡು, ಡೆಫ್. ಕೆಬಿ ಕೇನುಜಿ, ಕೆಬಿ ಮೀನ್ಸ್ ಕಿವು, ಕೇನು. ಕಿವುಡೆ, ಕಿವುಡೆ ಅಂತ ಕನ್ನಡ ವರ್ಡ್, ಅದನ್ನು ಯೂಸ್ ಮಾಡ್ತಾರೆ. ಕೆಪ್ಪೆ, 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 ಕಿವುಡ, ಕೆಪ್ಪೆ, ಕಿವುಡ. ಕೆಪ್ಪಗು, ಕೆಬಿ ಕೇನುಜಿ, ಕಿವುಡನಿಗೆ ಕಿವಿ ಕೇಳಲ್ಲ. Deaf, can't hear. Okay. ಮೂಗ, ಡಂಪ್, ಡಂಪ್, ಬಾಯಿ ಬರನಾಯಿ. ಮೂಗೆ, ಮೂಗೆ, ಬಾಯಿ ಬರನಾಯಿ. ಡಂಪ್, ಕಾಂಟ್ ಸ್ಪೀಕ್, ಮೂಗ ಮಾತನಾಡಲಿಕ್ಕೆ ಸಾಧ್ಯ ಇಲ್ಲ. ಚಳಿ ಜ್ವರ, ಮಲೇರಿಯಾ, ಮಲೇರಿಯಾಗೆ ಮಲೇರಿಯಾನ ಹೇಳ್ತಾರೆ, ಅಥವಾ ಚಳಿ ಜ್ವರ, ಚಳಿ ಜ್ವರ, ಹಾಗೆ ಚಳಿ ಜ್ವರ ಬರುತ್ತೆ. ನಡುಕ, ನಡುಕ, ಶಿವರಿಂಗ್, ಶಿವರಿಂಗ್, ನಡ್ಗೊಂದುಲ್ಲೆ, ಚಳಿಟ್ಟು
ಕುಂಬರೊಂದುಲ್ಲೆ ಕುಂಬರ್ನ ನಡ್ಕುನ ಕುಂಬರ್ನ ನಡ್ಗೊಂದುಲ್ಲೆ. ನೆಕ್ಸ್ಟ್ ಗಡ್ಡೆ ಹ್ಯೂಮರ್ ಹ್ಯೂಮರ್ ಗಡ್ಡೆ ಗಡ್ಡೆನೆ ಅಥವಾ ಗೆಡ್ಡೆ ಅಂದ್ರೆ ಗಂಟು ಅಂತ ಹೇಳ್ತಾರೆ. ಗಂಟು ಮೀನ್ಸ್ ಗಂಟು ಗಂಟು ಗೆಡ್ಡೆ ಗಡ್ಡೆ ಗಡ್ಡೆ ಅಂತ ಹೇಳ್ತಾರೆ. ಮೆದುಳದ ಗಡ್ಡೆ. ಓಕೆ. ಉಳುಕು ಪೇನ್ ಉಳುಕು ಉಳುಕು ಉಳುಕುನ ಕಾರು ಉಳುಕುದುಂಡು. ವೈಲ್ ವಾಕಿಂಗ್ ಹಿಸ್ ಲೆಗ್ ವಾಸ್ ಟ್ವಿಸ್ಟೆಡ್. ಉಳುಕುನ ಟ್ವಿಸ್ಟ್ ಉಳುಕು ಕಾರು ಉಳುಕುದುಂಡು. ಮೂರ್ಛೆ ರೋಗ ಎಪಿಲೆಪ್ಸಿ ಪಿಟ್ಸ್ ಅಂತ ಹೇಳ್ತಾರಲ್ಲ, ಮೂರ್ಛೆ ರೋಗ ಅಥವಾ ಮತಿ ತಪ್ಪುವುದು ಪಿಟ್ಸ್. ನೆಕ್ಸ್ಟ್ ಹುಣ್ಣು ಅಲ್ಸರ್ ಕಜ್ಜಿ ಹುಣ್ಣುಗೆ ಕಜ್ಜಿ ಅಂತ ಹೇಳ್ತಾರೆ. ಕಜ್ಜಿ ಮೇಯ್ತು ಪೂರ ಕಜ್ಜಿ ಲಕ್ಕದಿಂದ. all around body ulcer came up. ulcer kajji. ಊತ swelling ಊತ. ಬಾಪುನ ಕಾರು ಬಾತುದುಂಡು. ಮೈ ಕಾರ್ swelling ಬಾಪು ಊತ. ಹಲ್ಲು ನೋವು ಕೂಲಿ ಬೇನೆ. ಟೂತೆಕ್ ಕೂಲಿ ಬೇನೆ ಎಂಟು ಕೂಲಿ ಬೇನೆ ಆವೊಂದುಂಡು. ಐ ಆಮ್ ಸಫರಿಂಗ್ ಫ್ರಮ್ ಕೂಲಿ ಬೇನೆ. ಧನುರ್ವಾಯು ಗೊತ್ತಿಲ್ಲ. ದಡಾರ ಮೀನ್ಸ್ ಓಕೆ. ಗದ್ದಕಟ್ಟು ಮಮ್ಸ್ ಗದ್ದಕಟ್ಟು ಗದ್ದವಲಕ್ಕುನ ದಿಸ್ ಇಸ್ ಗದ್ದ ನಕ್ಕುನ ಬೇನೆ. ನೆಕ್ಸ್ಟ್ ಪಾರ್ಶ್ವವಾಯು ಪ್ಯಾರಲಿಸಿಸ್. ಪಕ್ಷವಾತ ಪ್ಯಾರಲಿಸಿಸ್. ಪಕ್ಷವಾತ ಅಥವಾ ಪಕ್ಷಿವಾತ ಅಂತ ಹೇಳಿದ್ರೆ ಪಕ್ಷವಾತ. ನೆಕ್ಸ್ಟ್ ಮಿದುಳು ಜ್ವರ ಬ್ರೈನ್ ಫೀವರ್. ಮಿದಿಲ್ ಜ್ವರ. ನೆಕ್ಸ್ಟ್ ಕಾಲರ ವಾಂತಿ ಭೇದಿ. ಹುಚ್ಚಿನ ಕಕ್ಕುನ ವಾಂತಿ ಭೇದಿ. ಮಲಬದ್ಧತೆ ಕಾನ್ಸ್ಟಿಪೇಷನ್. ವಿದಾಯಿ ಪೋಪುಜಿ ಅಥವಾ ವಿದಾಯಿ ಪೋಪುನ. ವಿದಾಯಿ ಮೀನ್ಸ್ going outside. Vidai Popuji. They are not in Tulu. People are not telling that this urchin or like that. Mala director. Vidai Popun ಅಂತ ಹೇಳ್ತಾರೆ. Vidai Popuji. We can say urchina ಬಂಗ ಹಾಕೊಂಡು ಆಗ್ತದೆ. ಮೋಷನ್ ಪ್ರಾಬ್ಲಮ್ ಅಂತ ಹೇಳ್ತಾರಲ್ಲ. ಮೋಷನ್ ಮೀನ್ಸ್ urchina. ರ್ಯಾಬಿಸ್ ನಾಯಿ ಹುಚ್ಚು. ರ್ಯಾಬಿಸ್. ಮರ್ಲ್ ಮೀನ್ಸ್ ಹುಚ್ಚು. ನಾಯಿ ತುಚ್ಚಿನ ಅಂತ ಹೇಳ್ತಾರೆ. ನಾಯಿ ಕಚ್ಚಿದ್ದು ಮರ್ಲ್ ಮೀನ್ಸ್ ಹುಚ್ಚು. ಸಂಧಿವಾತ ರುಮ್ಯಾಟಿಸಮ್. I don't know English word. ಗಂಟು ಬೇನೆ ಗಂಟು ನೋವು. ಗಂಟು ಸಂಧಿವಾತ. ಸಂಧಿ ಮೀನ್ಸ್ ಸಂಧಿ. ಗಂಟು ಸಂಧಿವಾತ. ಗಂಟು ಬೇನೆ ಓಕೆ. ಬೇದಿ ಅದು ಹುಚ್ಚಿನ ಆಯ್ತಲ್ಲ. ಆಮೇಲೆ
Karlu, liver, bene, appendices, appendices, curle, curle, bene, curle, bene, appendices means curle, bene, curle means liver, okay. Now turike, turike, itching, itching, kirmuna, kirmuna, kajji kirmuna, ಮತ್ತು ಕಜ್ಜಿ ಗುಳ್ಳೆ ಹತ್ರ ಕಿರ್ಮುಂದುಂಡು ಕಿರ್ಮುನ ಬೆರಿ ಬೆರಿ ಕಿರ್ಮುನ ತುರಿಸು ಕಿರ್ಮುನ ಇಚ್ಚಿಂಗ್ ರಾತ್ರಿ ಕುರುಡು ರಾತ್ರಿ ಕಣ್ಣು ತೋಜುಜಿ ರಾತ್ರಿ ನೈಟ್ ರಾತ್ರಿ ಕಣ್ಣು ತೋಜುಜಿ ಇರುಡು ಆಮೇಲೆ ರಕ್ತಸ್ರಾವ ಬ್ಲೀಡಿಂಗ್ ನೆತ್ತೆರೆ ಪೋಪುನ ಪೋಪುನ ಮೀನ್ಸ್ ಗೋಯಿಂಗ್ ಪೋಪುನ ನೆತ್ತೆರೆ ಫ್ಲೋಯಿಂಗ್ ನೆತ್ತೆರೆ ಪೋಪುನ ಕಟ್ಟು ನೆತ್ತೆರೆ ಕಟ್ಟುದುಜಿ ಬ್ಲಡ್ ನ ಸ್ಟಾಪ್ ನೆತ್ತೆರೆ ಹೋತುಂಡು ನೆತ್ತೆರೆ ಹೋಗಿದೆ ಮತ್ತೆ ಆಮೇಲೆ ಮೂಳೆ ರೋಗ ಮೂಳೆ ಮೀನ್ಸ್ ಎಲು ಎಲು ಮೂಳೆ ಮೀನ್ಸ್ ರಿಕೆಟ್ ರಿಕೆಟ್ ಮೂಳೆ ಮೂಳೆ ರೋಗ ರಿಕೆಟ್ ಎಳುತ್ತ ರೋಗ ಎಳುತ್ತ ಸೀಕ್ ನೆಕ್ಸ್ಟ್ ಬೆವರು ಸಾಲೆ ಪ್ರಿಕ್ಕಿ ಹೀಟ್ ಬೆವರು ಸಾಲೆ ಬೆಗರ್ ಸಾಲ್ ಬೆಗರ್ ಸಾಲೆ ಅಲರ್ಜಿ ಒಗ್ಗದಿರುವಿಕೆ ಆಪುಜಿ ಎಂಕವು ಆಪುಜಿ ಎಂಕ್ ನುರ್ಗೆದ ಕಜ್ಪು ಆಪುಜಿ ಎಂಕ್ ನೆನ್ನು ತೂಂಡ ಅಲರ್ಜಿ ಆಪುಜಿ ಒಗ್ಗದಿರುವಿಕೆ ನಾಟ್ ಲೈಕ್ ಆಪುಜಿ ಮೀನ್ಸ್ ನಾಟ್ ಲೈಕ್ ಕಿಂಗ್ ಕಜ್ಜಿ ಸ್ಕ್ಯಾಬಿಸ್ ಕಜ್ಜಿ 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 ಕೀವು ಪಸ್ ರೇಸಿ ರೇಸಿ ಕಜ್ಜಿಡು ರೇಸಿ ಆತಂಡು ಕಜ್ಜಿಡು ರೇಸಿ ಆತಂಡು ರೇಸಿ ಮೀನ್ಸ್ ಕೀವು ಕೀವು ಪಸ್ ರೇಸಿ ನೆಕ್ಸ್ಟ್ ಮೊಡವೆ ಪಿಂಪಲ್ ಪಿಂಪಲ್ ಮುದ್ದನ 14 ವರ್ಷ ಆಯ್ಕ ಮುದ್ದನ ಲಕ್ಕೊಂಡು ಮೋನೆಡ್ ಮುದ್ದನ ಲಕ್ಕೊಂಡು ಮುದ್ದನ ಮೀನ್ಸ್ ಪಿಂಪಲ್ ಆಮೇಲೆ ಬಕ್ಕ ತಲೆ ಬಾಲ್ಡ್ನೆಸ್ ಬಾಲ್ಡ್ನೆಸ್ ಬೋರು ಮಂಡೆ ಬೋರು ಮೀನ್ಸ್ ಫ್ಲಾಟ್ ಫ್ಲಾಟೆಡ್ ಹೆಡ್ ಬಾಲ್ಡ್ನೆಸ್ ಬೋರು ಮಂಡೆ ಸೆಳೆತ ಪಾಸನ್ ಸೆಳೆತ ನಾನು ಹೇಳಿದಲ್ಲ ಒಯ್ಪುನ ಕಾರು ಒಯ್ತೊಂದುಂಡು ಕಾರು ಚೆಡ್ತೊಂದುಂಡು ಸೆಳೆತ ಮೀನ್ಸ್ ಒಯ್ಪುನ ಕಾರು ಒಂಜೇನವನೆ ಒಯ್ತೊಂದುಂಡು ಒಯ್ಪುನ ಪುಲ್ಲಿಂಗ್ ಒಯ್ಪುನ ಆಮೇಲೆ ನಿದ್ರೆ ಇಲ್ಲದಿರುವಿಕೆ ನಿದ್ರೆ ಇಜ್ಜಿ ನಿದ್ರೆ ಕಜ್ಜೇರುದು ನಿದ್ರೆ ಇಜ್ಜಿ ಮೂಳೆ ಮುರಿತ ಫ್ರಾಕ್ಚರಿಂಗ್ ಎಳು ತುಂಡಾತುಂಡು ಅಥವಾ ಕೈ ಪೊಳ್ಳಿತುಂಡು ಕಾರು ಪೊಳ್ಳಿತುಂಡು ಎಳು ತುಂಡಾತುಂಡು ಎಳು ಮೀನ್ಸ್ ಬೋನ್ ತೇಗು ಬ್ಲಿಚ್ ಬ್ಲಿಚ್ ತೇಗು ತೇಗು ಎಗುತ್ತೆ ಎಗುತ್ತೆ ಬರ್ಕೊಂಡು ಎಗುತ್ತೆ ಖಾರ ತಿಂದಿನ ಕೆಲವು ಜನಕ್ಕೆ ಎಗುತ್ತೆ ಬರ್ಕೊಂಡು ಎಗುತ್ತೆ ಗಂಟಲು ನೋವು ಡಯಾಫಿರಾ ಗಂಟಲು ಕಂಟೆಲೆ ಬೇನೆ ಕಂಟೆಲೆ ಮೀನ್ಸ್ ಗಂಟಲು ನೆಕ್ ನೆಕ್ ಏಕ್ ಕಂಟೆಲು ಬೇನೆ ಸೊಂಟ ಬೇನೆ ಸೊಂಟ ವೇಸ್ಟ್ ಬೇನೆ ಸೊಂಟ ಬೇನೆ
Kannu uri, sorai, kannuri, sorai ಎಂದರೆ ಕಣ್ಣು ಉರಿ ಬರ್ತದೆ ಉರಿ ಉರಿ ಗೊರಕೆ ಸ್ನೋರಿಂಗ್ ನಿದ್ರೆಡು ಕೊರೆಪ್ಪುನ ఆయన ಕೈತರು ಜಪ್ಪರ ಗೊತ್ತಿದ್ದಿ ಆಯಿ ನಿದ್ರೆಡು ಕೊರೆಪ್ಪುವೆ I can't sleep near him. He is snoring. ನಿದ್ರೆಡು ಕೊರೆಪ್ಪುವೆ ಗುಳ್ಳೆ carbuncle or boil ಕುರು means ಕುರಿ ಅಂತ ಹೇಳ್ತೇವೆ ಅಥವಾ ಕುರು ಅಂತ ಹೇಳ್ತೇವೆ ಕನ್ನಡದಲ್ಲಿ ಗೊತ್ತು ಕುರು ಲಕ್ಕದಿಂದ ಪಿಂಕ್ ಅಂಡ್ ಬ್ಯಾಕ್ ಕುರು ಲಕ್ಕದಿಂದ ಇಟ್ಸ್ ಕೈಂಡ್ ಆಫ್ ಬಿಗ್ ಕಜ್ಜಿ ಓಕೆ ದೃಷ್ಟಿ ಮಾಂದ್ಯ ಡಿಮ್ನೆಸ್ ಆಫ್ ಐಸ್ ಕಣ್ಣು ಮೈಂದ್ ಹಾಕೊಂಡು ಮೈಂದ್ ದೃಷ್ಟಿ ಮೈಂದ್ ಹಾಕೊಂಡು ಮೈಂದ್ ಮೀನ್ಸ್ ಬ್ಲರ್ನೆಸ್ ಮಾಂದ್ಯ ಬ್ಲರ್ನೆಸ್ ಓಕೆ ಮೂತ್ರಕೋಶ ಯುರಿನರಿ ಕ್ಯಾಲ್ಕುಲಸ್ ಪಡಿಕೆಡೆ ಕಲ್ಲು ಪಡಿಕೆ ಮೀನ್ಸ್ ಮೂತ್ರ ಪಡಿಕೆ ಯುರಿನರಿ ಪಡಿಕೆಡೆ ಕಲ್ಲು ಮೀನ್ಸ್ ಸ್ಟೋನ್ ಸೋಂಕು ಇನ್ಫೆಕ್ಷನ್ ಸೋಂಕು ಬಂಜೆತನ ಇನ್ಫರ್ಟಿಲಿಟಿ ಬಂಜನೆ ತುಳು ಕೂಡ ಬಂಜನೆ ಆಮೇಲೆ ಹಾರ್ಟ್ ಅಟ್ಯಾಕ್ ಉಸುಲು ಮೀನ್ಸ್ ಉಸಿರು ಉಸಿರಿದ ರೋಗ ಹಾರ್ಟ್ ಅಟ್ಯಾಕ್ ಬೊಜ್ಜು ಒಬೆಸಿಟಿ ಬೊಜ್ಜೆ ಅಥವಾ ಕೆಮ್ಮು ಕಫಕ್ಕೆ ಕಫ ಅಂತ ಆಯ್ತು ಜೊಲ್ಲು ಸಲೈವ ಉಬ್ಬಿ ನೀರು ಜೊಲ್ಲು ಸಲೈವ ಮೀನ್ಸ್ ಉಬ್ಬಿ ನೀರು ಮತ್ತೆ ತಲೆ ಹಣ್ಣಾಗೋದು ವೈಟ್ ಹೇರ್ ಕೂಜಲ್ ಪರ್ಂದು ವೈಟ್ ಹೇರ್ ಪರ್ನ್ ಮೀನ್ಸ್ ರಿಪ್ಪಡ್ ಕೂಜಲ್ ಮೀನ್ಸ್ ಹೇರ್ ಓಕೆ ಪರ್ಂದು ಬೆರಿಬೇನೆ ಬ್ಯಾಕ್ ಏಕ್ ಓಕೆ ಇದೆಲ್ಲ చీకుడు సంకటలు okay I'm not repeating once again, you just go through once again, note it. If you have any doubt, please discuss on our WhatsApp group or you can comment on this forum. There is a comment box will be there. You see here, there is my if you go any topic, you will get comment box. This is vocabulary. Add comment. You can comment here if you have any doubt. Also, please log in. There is a different chapter will be there. Content, question and answer. If you have any specific question about this one, you can ask here. You can put a question. It's the vocabulary, audios, communication related question will be posted here. And this is a textbook. Okay. Also refer people. Just ask your friends if anybody join. You can join. Okay. Thank you. Happy learning.